ದೇವರೇ ಸಾದಿಡ್ ಕಾಪುನ ದೇವರಿಯೇ ఓ మాము ఈతనే విడాకులు ಎನ್ನ ಪಪ್ಪ ಏನು ಎಲೆ ಇಚ್ಚಾರ ಎನ್ನ ಪಪ್ಪ ಉಲಾಯಿ ಲೆಪ್ಪನ ಪೊಚ್ಚಿ ಮಾರ ಎನ್ನ ಕುಟುಂಬದವರೆಲ್ಲ ಉಲಾಯಿ ಲೆಪ್ಪೆ ಎಂಚು ಕಾಮಿಕೆ ಮಾಮು ಇರ್ನ ಯಾರು ಹಂಗ್ ಚೆತ್ತು ಬನ್ನಿ ಮಾಮು ಪಪ್ಪ ಇರೇನು ಉಲಾಯಿ ಪಿಳ್ಳರ ಬನ್ನಿಕ್ಯಾರ ಅಂತ ಕೇಳಿ ಪೊಚ್ಚಿ ಮೇ ಒಂದು ಪಿದೆದ ಗಾಲಿ ಉಂಡತ್ತ ಈತ ದೂರ ಸಾಲೆಗ ಅಂದಿಯೇ ಮಾಮು ಈ ಸಾಲೆ ಬನ್ನಗ ಪೂರ ಕಿರಿಕಿರಿ ಆಪುಂಡಿ ತುಳಿತೆ ಕೋಡ ಐತಾರ ರಜೆ ನಿಕ್ಲೆ ಸೋಮವಾರಲ ರಜೆ ಇಲ್ಲ ರಜೆ ಮಂತಾರ ಕೇರಳ ಕೇರ್ ನಾಕ್ಲೇರ ಎಂಕುಲು ಮಿನಿ ಮಿನಿ ರಜೆ ಮಂತುಂಡ ಟೀಚರ್ ನಕ್ಲ ಕಿರಿಕಿರಿ ಪುರ ಏರಗಾವಿಯೇ ಮಾಮು ಅತ್ತೆ ಮಾಮು ಎಂಕೊಂದು ಬ್ಯಾಲೆ ಎತ್ತಂಡ ಪನ್ಲಿ ಎಕ್ಕು ಬೇಲೆ ಸುರು ಸಾಲೆ ಪೋ ಇನ್ನ ಪಪ್ಪ ಮಿನಿಕೇಂಡ ಎಂಕು ನೆರವೇರು ಪಪ್ಪನ್ ಪೂರಗೆ ಎನ್ಪುಜೇನು ಪಪ್ಪ ಎಂಕು ಪೋದಿಯರು ಗೊತ್ತುಂಡಿ ಕಾಂಡ ಪಪ್ಪ ಚಾ ಬರಡನ್ಲ ಎಂಡಕೇನು ಗುಂಡ ಚಾ ಬರೋಡ ಪರ್ಲೆ ಬನ್ನಿ ಬೊಕ್ಕಾರ್ ಬರ್ತಿ ಪಪ್ಪನ್ ಪೂರಗೆ ಎನ್ಪುಜಿ ಈ ಬೇಲತ್ತಿನ ಪಲ್ಲಿ ಒಂಜಿ ಬೇಲೆ ಉಂಟು ಮೇ ಬೇಲ ಉಂಡ ಸಾಲೆಡ್ ಪೂರ ಬೊಚ್ಚಿ ಮಾಮು ಸಾಲೆಗೆ ಪೂರ ಪೋಟ್ ಬಡಿದು ಸಾಲೆಗೆ ಬೊಚ್ಚಿ ಖಾಲಿ ಗಂಟೆ ಹಾಕ್ಯಾರ ಟೀಚರ್ಸ್ ಫೈಲ್ಸ್ ಬರೋ ಕೊನೆಯಾರ ಸಂಬಳ ತಿಕ್ಕುನ್ ಮೇ ಕಾಸು ಅಫಗಂಡ ಸಾಲೆ ಜೋಕ್ಲಿದ್ರು ಪೂರ ಶೋ ಮಲ್ಪರ ಪೂರ ಅಫಗಂಡ ಸಾಲೆ ಬೋತಿಗೆ ಒಂದೊಂಜಿ ಬರ್ತೇನೆ ಇದಕ್ಕೆ ತೋಚಿ ಅಲೇ ಬಾಂಬ್ ಬೈತೀನಿ ಓ ಈಯಪ್ಪ ಬರ್ತದ ಯಾನು ಬರಿಯ ರೆಕಡೆ ಬೈದಿ ಆ ತನಕ ಗುಂಡೆ ಶಾಲೆಗೆ ಬಿದ್ದಾಡ್ದು ಬತ್ತೆ ಆಡ ಪಾತಿರ್ದು ಪೊರ್ತು போய் ನನಗೆ ಗೊತ್ತಾಯ್ತು ನಮ್ಮ ಸಾಲೆ போம்ப ಹೊರ್ತಾಂಡು ಬೇರೆ ಎಂಚಿನ ಪಾತಿರ್ ಯಾಡ್ದವ ಸುರು ಸಾಲೆ ಬೋಪಿನ 11 ಗಂಟೆ ಅನಗ ಸಾಲೆಗೆ ಎತ್ತಂಡ ಯಾವ ತೂಲೆ ಮಾಮು 11 ಗಂಟೆ ಅನಗ ಸಾಲೆಗೆ ಬಿಸಿ ಊಟ ಎತ್ತರ ಅನಗ ಈ ಗುಂಡೆ ಎತ್ತುಂಡ ಯಾವ ಎಂಕದಲ್ಲ ಪಾಠಕ್ಕೆ ನೇರುಂಡ ಪಪ್ಪ ನಮ್ಮ ಗುಂಡ ಮನೇರ ಮಧ್ಯೆ போயிನ ದಾದೇವಪ್ಪ ನಮ್ಮ ಪಿಲ್ಲದ ಗುಡ್ಡೆ ಶೂಟಿಂಗ್ ಒಂದು ಪಿಕ್ಚರ್ ದಾಗ ಬತ್ತಿನ ಕೇಂದ್ರದ போயிரு ಅಂಚ ನಂಬರ್ ಕೊರತು ಬೋತಿದ್ಯಾ ಫೋನ್ ಮಲ್ಪುಲೇದು ಅಂದ ಪಿಕ್ಚರ್ ದಕ್ಕುಲಿ ಕೇಂದ್ರ ಮಾಮು ಈ ಮೆಂಚಿನ ಬೇಲೆ ಗಂಟೆ ಕೊಟ್ಟುನ ನನ್ನ ಗಂಟೆ ಹೋದು ನೀ ಎಲ್ಲಿ ಫೈಲ್ ಇರ್ ನಮ್ಮಡ ಮಲ್ಲೆ ಕೊನೆ ನನ್ನ ಪಿಕ್ಚರ್ ಪೂರ ಬಿಸಿ ಇಪ್ಪೆ ನನ್ನ ಪಿಕ್ಚರ್ ಪೂರ ರೈಸಿ ಪಕ್ಕ ಸೆಲ್ಫಿ ದೆಪ್ಪರ ಸಿಕ್ಕು ಜಿತ್ತೇನೆ ದೆಪ್ಪು ಅರ್ನ ದೆಪ್ಪುಲಿ ನನ್ನ ಜನಕ್ಕೆಲ್ಲ ಪೂರ ನೋಡು ಪೂರ ಆಪು ಜಿಪ್ಪುರ ನನ್ನ ನಮ್ಮ ರೈಸು ವಾ ತೂ ಕಾವಾ ನಮ್ಮ ನಂಬರ್ ಕೊಡ್ತೆ ನಾ ಫೋನ್ ಮಾಡ್ಕೊ ಕೊಡ್ಲಿ ನಂಬರ್ ಕೊಡ್ಲಿ ಎಟ್ಟೆ ಈಗ ಕರ್ಮನ್ ಫೋನ್ ಮಾಡ್ಕೊಣ ಮೊಬೈಲ್ ಕೊಡ್ಲಿ 9706321 ಇಲ್ಲೂ ನೋಯ್ತಿದೆ ರಿಂಗ್ ಹಾಕೊಂಡು ಹಲೋ ಹಲೋ ಲೌಡ್ ಸ್ಪೀಕರ್ ಇಲ್ಲ ಹಲೋ ಯಾನು ಗುಂಡೆ ಮಾತೇರ್ನು ಗುಂಡೆ ಗೊತ್ತಾಂಡ నువ్వు ఏమన్నా కేందు పోతారుగే ಅಂದು 2 ಉಪಕಾರ ಆಡಿತ್ತನತ್ತೆ ಎಂಚಿನೇ ಏನನ್ನ ಇಲ್ಲದ ಮುಟ್ಟನಿಗಳು ಕೇಂದು పోతారుಗೆ ಎಂಚಿನ ಉಪಕಾರ ಮಲ್ಲನ ಎಂಚಿನ ಪಲ್ಲಿ ಒಂದು 5 ಶೂಟಿಂಗ್ ಅವನಂದು ಎದಿಂತ 5 ಶೂಟಿಂಗ್ ಅಂದ್ರೈಸಿ ಆ ಪಲ್ಲೆ ಲೈಕ್ ಐಕ್ ದಾಲಜ್ಜಿ ಚಾಲ ತಿಂಡಿಲ್ಲ ಕೊನೆಯ ಜನ ಹೊಡಿತು ನಂಗೆ ಇರ್ ನಮ್ಮಡ ಮಲ್ಲಿ ತಕ್ಕವೇಳ್ತೆ ನಾಚಿಗೆತ್ತಿನ ಬುರ್ರ ಪಪ್ಪ ಸಾಲೆ ಪೋ ಮರ್ಯಾದಿ ಬರೋದೆತ್ತು ಅಂತ ನಾನು ಸಾಲದ ಗಂಟೆ ಬರ್ತಾರೆ ಯಾರನ್ನೇ ಬರ್ತಾರೆ ಒಂದು ಪಿಕ್ಚರ್ ಹಾಕಿ ಬಂದು ಸೆಲ್ಫಿ ದೆಪ್ಪುಗ ನಾನು ಸೈಡ್ ಹಿಡಿತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ. ಥ್ಯಾಂಕ್ ಯು.